ಪೂರೈರ್ಲ ಕತ್ತಲೆ ಪೋಂದುಲ್ಲ ಕತ್ತಲೆ ಪಂಡ ಬೈಯಡು ಬೈಯಾಯಿನಿ ಕತ್ತಲೆಗೆ ಪೋಂದುಲ್ಲ ಅವು ಪಂಡ ಏನ ಅಕ್ಕನಿಲ್ಲಡೆ ಪೋಂದುಲ್ಲ ಅದೇಗ ಪಂತಜ್ಜಿ ಅಲ್ದ ಬರ್ಪುಜಿ ಪಂದೆಂಗ್ಳು ಪಂದಿತ್ತ ಇಂಚೆನೆ ಪೋಯಿ ತೂಕ ದಾದ ಅನ್ಪೋಲ್ ತೂಕ ರೀಸನ್ ಎನ್ನ ಮಗಳ ಬಲಿ ಬೊಬ್ಬೆಡು ಅಲ್ಲ ಪೋಪನ ರೀಸನ್ ಬರ್ತದ ಇನಿ ಕೋಡೆ ವಂಶಿನ ಬರ್ತಡೆ ಇತ್ತಾಡ ಸಾಂಚ ಅದು ಪೋಂದುಲ್ಲ ಆಳು ಬರಿಯರ ಬಂದಿತ್ತಾರ ಕಾಂಡೆ ಇಂಚೆ ಫೋನ್ ಮಂತೊಂದಿಲ್ಲ ಅದು ಬಲೆ ಬಲ್ಲೆಂದು ಎತ್ತವರ ಮಲ್ತಾಳು ಓಲ್ಲಾರಂದು ಎಂಕುಲು ಬರ್ಪುಜ ಪಂಡ ಕಾಂಡೆಲ್ಲ ಬರ್ಪುಜ ಅಂತ ತೋಡಿದ್ದೆ ದಾದ ಒಂದು ಜೋರು ಮಾತಾಡಿದ್ರೆ ಭಾರಿ ಎಡ್ಡೆ ಎತ್ತು ಎನ್ನ ವಾಯ್ಸ್ಗೆ ಏನು ಈತು ಜೋರು ಆಯ್ ಬಲ್ಲೆ ಬಾಯ್ ಬನ್ನಿ ಎನ್ನ ಮಗನ ವಾಯ್ಸ್ ಕೇಂಡ ಅದೇ ಎನ್ನ ಮಾತ್ರ ಇದೆ ಕೇನುಜ ಕೇನುಂಡು ಬೊಕ್ಕ ಇನಿ ಪನಿ ಉಲ್ಲಾಸದ ಹೆಂಗೆ ಬಚ್ಚಿದುಂಡು ಆಕುಲು ಪೂರ ಫ್ರೆಶ್ ಅದು ಬಿದ್ದಾರ್ದು ನಾನು ನೋಡ್ತೀಯ ನನ್ನ ಪೋದು ಅವಲೇ ಹೋದು ಫ್ರೆಶ್ ಆವಡದು ಫ್ರೆಶ್ ನೈಸ್ ಮಾಡ್ತೀರಿ ನಾನು ಅಯ್ಯೋ ಯೋಲೆಗಳ ತೆಲಿಕೆ ಅಂತದೆ ಅಮ್ಮ ಎಂಚ ತೆಲಿಪುಲೆ ಇತ್ತಾತೆ ಫ್ರಿಡ್ಜ್ ತೆತ್ತು ಕಾರು ಆಡಿ ಅಮ್ಮ ತೆಲಿಪುಲೆ ಅಮ್ಮ ಎಂಚ ತೆಲಿಪುಲೆ ಅಯ್ಯ ಬಾಬು ಎಂಗೆ ಫಸ್ಟ್ ಟೈಮ್ ಈ ನಮ್ನೆ ಮೈ ಹೇಳ್ದಿನಿ ಅದೇನ ಇದೇ ಬನಗ ಏರಿಗೆ ವಾಲೆಗ ಯಾರು ಇಂಕಂದ ಇದಿಲೆ 1 2 3 4 ಸೈಡ್ ಪೋದು ಉಂಟ್ಲ ನನಗೆ ಇಂಚ ರೋಡ್ ಅಂತ ನಾವು ಪೋಪ್ನಾಗ್ಲಿ ಇಂಚ ಅಕ್ಕ ಕಾಲ್ ಮಲ್ತಂದಿಲ್ಲ ಅಲ್ಲ ಒಂದು ನಿಮಿಷ ರಿಸೀವ್ ಮಲ್ತು ಪಾತಿರ್ವೆ ಎನ್ನ ಮಗಲ್ ಬುಡ್ಪುಜಲ್ ವಿಡಿಯೋ ಅನ್ಪೇರೆ ಹಲೋ ಎಂಕುಲು ಬರ್ಪುಜ ಅಕ್ಕ ಎಜ್ಜಕ್ಕ ಬರ್ಪುಜ ಪನ್ಯತ ನಿಕ್ಕೆ ಕಾಂಡೇನೆ ಬರ್ಪುಜ ಅಂದು ಇಜ್ಜಿ ಯಾನ್ ಬೇರೆ ಬಣ್ಣನೆ ಲೇಟ್ ಆಂಡು ಅಂಚ ಬರ್ಪುಜ ಅವ ಇಜ್ಜ ಕಾಪುಜ ಪುಜಿ ಬರ್ಪುಜ ದೀಪ ಬೊಕ್ಕ ಮಲ್ಪನಿ ಫೋನ್ ಕತ್ತಲೆ ಅಂಡ್ ತೋಜುಜಿ ನಾನು ಅಲ್ಪ ಪೋದು ಮಲ್ಪೇನು ವಿಡಿಯೋ ಸೀಟ್ ಬೆಲ್ಟ್ ಮಾಡಿಯಾ ಓ ಯಾ ಸೀಟ್ ಬೆಲ್ಟ್ ಮಾಡಿದ್ದೆ ಎಂಕಾರ ನೆರ್ಪೇರು ಅಪ್ಪೆ ವೇಟ್ ಅ ಮಿನಿಟ್ ಹತ್ತಿರ ಮಗಲೆಂಚ ಒಬ್ಬೆ ಬಾಡ್ನು ಡನ್ ಬಲನ್ ಪತ್ತೊಂದು ನಾನು ಎಂಚ ವಿಡಿಯೋ ಮಲ್ಪುನಿ ಪನ್ನೆ ಈ ಬರ್ಫಿಗೆ ಬಂಡದು ಕೇಕ್ ಹೊತ್ತಂ ಫೋನಿಲ್ಲತ್ತ ಒಲನಗಲು ಕೇಕ್ ವಿನಿ ಬೇತೆ ಹತ ಮತ್ತಿತ್ತು ಏನೇ ಎಪ್ಪಿ ಆರೆಂಗ್ರಟ್ ನೆರ್ನಿ ನೆರ್ಜಿನ ಆವ ಏತೋರ್ತದ ಮುದ್ದು ಮಲ್ಪರಪ್ಪ ಸಂಸಾರ ಪಂಡನೆ ಅಂಚನೆ ಎರಡು ಹತ್ತೋಡು ಗಲ್ಟ ಅಲ್ಪಡು ಹಾಕರಲ್ಲಿ ಒಂದು ಎಂಕ್ ಮದೇನು ಪತ್ತೊಂದು ಅಂತ ಕಷ್ಟ ಪಂದೇನ ಮೊಬೈಲ್ ಶೇಕ ಒಂದುಂಡು ಅಂಚ ಪಂಡಿನೇನೆ ಇತ್ತೆ ಮಲ್ಪರ ಆಪುಜಿಂದ ಒಂದೇ ಪುಗನ ಐಫೋನ್ 15 ಅದೇ ಪುರ 14 ಅದೇ ಪುರ ಎಂಗ್ ಗೊತ್ತು ಜಪ ಎಂಗ್ ಯಾನು ಇಂಜ್ ಇಲ್ಲ ಹೊಡನೇನಿದೆ ಫಸ್ಟ್ ಇಲ್ಲ ಹೊಡ ಬೊಕ್ಕ ತು ನಿನ್ನ ಅಂಜಿ ಕಿಡ್ನಿ ಕರಿಯಾ ಫುಲ್ ಜರ ಮೊಬೈಲ್ ಕಿಡ್ನಿ ಕೊಡ್ದೆ ಮೊಬೈಲ್ ದಪ್ಪನ ಡಾಟಾ ಆತದು ಆತಜಿ ದಾಯಿಗ ಆತು ಬಂಗೋಡು ಮಗ ಏತಂಡಿ ಒಂಜಿ ಲಕ್ಷ ಇಲ್ರಂಡು ಎಂಗ ವರ್ಚಿ ಎಂಗ ಮೊಬೈಲ್ ವರ್ಚಿ ಅವು ಬೋಡಿ ಓ ಹೌದಾ ಬೋಡಿ ಓಕ ಓ ಬೋಡಿ ಮೊಬೈಲ್ ಬೋಡಿ ಐಫೋನ್ ಬೋಡಿ ಯಾರ್ ಮೊಬೈಲ್ ಬೋರ್ಡ್ ಅನ್ನಿ ಎತ್ತಾರ ಕಿಡ್ನಿ ಬೋರ್ಡ್ ಅನ್ನಿ ಅತ್ತಲೆ ಪಂದೆರ ಅಲ್ಲಿ ಅತ್ತೆ ಪಂದೆ ಮಲ್ಲೆಜಿ ಅವು ಅಡ್ಜಸ್ಟ್ ಮಲ್ತೋನು ಬೇರು ದಾದ ಏಪಲದಲ್ಲ ಶೇಕ್ ಮಲ್ತದ ವಿಡಿಯೋ ಮಲ್ಪುಜಿ ಮಲ್ಲೆ ಎಂಪತ್ತೊಂದು ಅಕ್ಲೆಲ್ಲ ಗೊತ್ತಾಪುಂಡು ಪಾಪ ಬಾಲೆ ಎಂಪತ್ತೊಂದು ಮಲ್ತೊಂದು ಅಲ್ಲಿ ವಿಡಿಯೋ ಏ ರೇ ಗೊತ್ತಾಪುಂಡು ಹೆಂಗ್ ಗೊತ್ತು ಜಪ್ಪ ಫೇಸ್ಬುಕ್ ಕನ್ನಡ ವಿಡಿಯೋ ಮಲ್ಪನಾಗ ಎಂಚಿನ ಕಮೆಂಟ್ಸ್ ಸತ್ಯ ಅಲ್ಲ ತುಳು ಮಲ್ಪ್ಲೆ ಇತ್ತೆ ತುಳು ಮಲ್ತನ ಒಂಜಿ ವ್ಯೂಸ್ ಮಲ್ಪುಜೇರು ವ್ಯೂಸ್ ಅತ್ತು ವಿಷಯ ಹೊತ್ತು ನಿಕ್ ಯಾನ್ ತುಳು ನಮ್ಮ ಏಪ ಸ್ಟಾರ್ಟ್ ಮಲ್ತಾನ ಆಯ್ದು ಬೇಕಾ ನಂಗೆ ಫಾಲೋವರ್ಸ್ ಕಮ್ಮಿ ಒಂದಿಟ್ಟು ಫೇಸ್ಬುಕ್ ಯೂಟ್ಯೂಬ್ ಲಂಚನೆ ಸಬ್ಸ್ಕ್ರೈಬರ್ಸ್ ಕಮ್ಮಿ ನಂಗೆ ಅದನ್ನ ಬರ್ಚಿ ಕನ್ನಡ ಮಲ್ಪನಾಗ ನಂಗೆ ಸಬ್ಸ್ಕ್ರೈಬರ್ ವ್ಯೂಸ್ ಮತ್ತೆ ಎಡ್ಡೆ ಇತ್ತಂಡು
ಪಕ್ಕಡೆ ನಾವು ನಾನು ಎಂಜಿನಿಯರ್ ಅದುಂಡಾ ಓ ಇದು ಫಂಡ್ ಪೇರತ್ತ ಸಪೋರ್ಟ್ ಮಲ್ಪೇರು ಮಸ್ತ್ ಮಾಸ ಎಂಗುಳು ಸತ್ಯ ಅಲ್ಲ ಎಂಗುಳು ಆ ಕಾರಣಕ್ಕೋಸ್ಕರ ಎಂಗುಳು ತುಳುಟು ಮಾಡ್ತಾರೆ ಪಕ್ಕಡೆ ಖಾಲಿ ಕುಲಂ ಕಮೆಂಟ್ ಮಾಡ್ರ ಮಾತ್ರ ಅಂಡ್ ಬಕ್ಕ ಓಲಜ್ಜಿ ತುಳುಟು ಪಾತೆರ್ಲೆ ಅಂಚ ಇಂಚ ಎದುರು ತಿಕ್ಕುನ ಕೆಲವರು ಪನ್ಪಿನಿ ಅಂಕ ನೀವು ತುಳುಟು ಮಲ್ಪಲೆತ್ತ ವಿಡಿಯೋ ಒಂದು ಏತು ಕಮೆಂಟ್ಸ್ ಒಂದು ಫೇಸ್ಬುಕ್ ಕೊಡು ಸೇ ದಾದಾ ಅಂಚ ಒಂಜಿ ನಮ್ಮಗಳ ಮುಂದಕ್ಕೆ ಒಂಜಿ ಪ್ರೀತಿ ಒಂಜಿ ಗೌರವ ನಮ್ಮ ಹೆಚ್ಚಿನ ಹಾ ತುಳುಟು ಪಾತೆರ್ ಹೆಂಗಿದೆ ಇತ್ತ ಕೆಲ ಕಮೆಂಟ್ ಮಾಡೋದುಂಟು ಯಾಕೆ ನೀವು ಈಗ ಕನ್ನಡದಲ್ಲಿ ಮಾಡೋದಿಲ್ಲ ತುಳುವಲ್ಲಿ ಮಾಡ್ತಿದ್ದೀರಾ ಅಂತ ನೆಕ್ಸ್ಟ್ ಅಲ್ಪಿ ಇಜ್ಜಿ ಲಾಸ್ಟ್ ಟೈಮ್ ಮೊನ್ನೆ ಇದೇ ಗೊತ್ತಿತ್ತದ ಹೊರನಾಡು ಹೆಂಗ ರೀತಿಗೆ ಇರ್ತೀರು ಬೆಂಗಳೂರದಾರು ಆದ್ರೆ ನಮ್ಮ ದೇವಸ್ಥಾನ ವಿಡಿಯೋ ತೂಪೇರಿಗೆ ಆದ್ರೆ ಕೇಳಿರು ಯಾಕೆ ನೀವೀಗ ಇದರಲ್ಲಿ ಕರಾವಳಿ ಬ್ಲಾಗ್ಸ್ ಅಲ್ಲಿ ಕನ್ನಡ ಮಾಡೋದಿಲ್ಲಲ್ಲ ತುಳಲ್ಲಿ ಯಾಕೆ ಮಾಡ್ತಾ ಇದ್ದೀರಾ ಕೇಳಿರು ಕಂಡು ವಿಷಯ ಇಂಚೆ ಐಕೊಂಡೆ ಫುಡ್ ಮೀಡಿಯಾ ಟ್ರಾವೆಲರ್ ಅಂತ ಮಾಡಿ ಅದ್ರಲ್ಲಿ ನಾನು ದೇವಸ್ಥಾನದಲ್ಲಿ ವಿಡಿಯೋ ಹಾಕ್ತಿದ್ದೆ ನಾನು ಓ ಹೌದಾ ಓ ಸರಿ ಅದು ನೋಡೋ ಖುಷಿ ಆಗ್ತಿತ್ತು ತುಂಬಾ ವಿಡಿಯೋಸ್ ಎಲ್ಲ ಇತ್ತಲ್ಲ ಅವಂಡೆ ನಮ್ಮೈತಿ ಏರ್ನ ಪಾತ್ರೆಗೆ ಸತ್ಯ ಅಲ್ಲಯ್ಯ ಅತ್ತ ನಮ್ಮ ಆಕ್ಚುಲಿ ತುಳು ಮಲ್ಪೆ ಹಣ್ಣ ಪಾತ್ರೆಗೆ ತಪ್ಪು ಅವನೊಂದು ಮಿಸ್ಟೇಕ್ ಮಲ್ತಂದು ಕನ್ನಡದೇ ಕಂಟಿನ್ಯೂ ಮಾಡ್ಬೇಕು ಅವೇ ಕನ್ನಡ ಅಂತ ವ್ಯಾಪಾರದವ್ರ ಕನ್ನಡ ಅಂತ ವ್ಯಾಪಾರ ತುಳು ಮಾಡ್ಬೇಕು ಅಂಚೆನೆ ಅನ್ಬೇಕು ರಗಾಲ ಹೆಚ್ಚಿ ಇಂಚೆತೆ ಇಲ್ಲ ಇಂಚೆ ಪಾತ್ರೆನಾಗ ತುಳುಟೆ ಕಂಟಿನ್ಯೂ ಮಾಡ್ಬೇಕು ಕರೆಕ್ಟ್ ಬಟ್ ಯಾಂದಾದ ಪ್ಲಾನ್ ಮಾಡ್ತಾನತ್ರ ಮಸ್ತ್ ಕಾಣೋದಿಲ್ಲ ಕಮೆಂಟ್ ಬೈದನತ್ತ ಐಕಂಜಿ ನಮ್ಮ ತುಳುಟೆ ಮಲ್ಪಕ ಅಂದೇ ಜನ ಮಲ್ತಾನ ಓಕೆ ಸಪೋರ್ಟ್ ಮಲ್ಪೇರು ಮಸ್ತ್ ಅಂಚೆ ಅಂದು ಆಡ್ಬೇಕು ವ್ಯೂಸ್ ಇದ್ದಿತ್ತು ಈ ಶೇರ್ ತುತ್ತಾನ ಎನ್ನ ಕನ್ನಡ ವಿಡಿಯೋ ಶೇರ್ ಮಸ್ತ್ ಉಂಡು ಇತ್ತೆ ತುಳು ಮಲ್ತಿಗೆ ಅದೇ ಶೇರ್ 10-15 ಮತ್ತೆ ಶೇರ್ ಮಲ್ತ ಇದ್ದೀರಿ ವಿಡಿಯೋ ಮಾತಾಡಿ ಗೊತ್ತುಂಡತ್ತು ಹೌದಾದ ನಮ್ಮಿ ನಾನು ಮಲ್ಪನಾಗ ಇಲ್ಲಡ್ಕಲ್ಲ ಒಂದು ಪಕ್ಕಡ ಕಮೆಂಟ್ ಮಾಡಿ ಹುಡುಕ್ನಿ ಐದು ಮಲ್ಪನಾಗ ಈಗ ಸಪೋರ್ಟ್ ಮಾಡ್ತಿರ್ಬೇಕ ಹಾ ರೀತಿ ಒಂದು ಮಸ್ತ್ ಶೇಕ್ ಇಪ್ಪು ಮಾತ್ರ ಅದು ಕೆಲವರಿಗೆ ಬೇಜಾರ ಬಣ್ಣ ಬಟ್ ಎಂಕಲ್ಲ ಫ್ಯಾಕ್ಟ್ ಅವು ಮನಸ್ಸ ಬೇನೆ ಸತ್ಯ ಅಲ್ಲ ನಾವು ಪಕ್ಕದ ಬೇಲೆ ಇಜ್ಜಂದ ವಿಡಿಯೋ ಮಲ್ಪನತ್ತು ನಮ್ಮ ಐನು ಒಂಜಿ ಕಾಯಕಾದ ಕೆಲವರು ಡಿಲೇ ಹಾಕೊಂಡು ವಿಡಿಯೋ ದಾದ ಮಲ್ಪನು ಪರ್ಸನಲ್ ಪ್ರಾಬ್ಲಮ್ ಮಾತ್ರ ಇಪ್ಪುಂಡು ಎಲ್ಲ ತೋನಡತ್ತೆ ಖಾಲಿ ವಿಡಿಯೋಗೆ ಟೈಮ್ ಕೊರು ಟ್ರೈ ಮಾಡ್ತಂದಲ್ಲ ಆ ಒಂದು ಇಚ್ಛೆ ಆತಿ ಅಂದ್ ಬಟ್ ಹೆಂಗ್ ಇತ್ತೈತೆ ಆಕ್ಚುಲಿ ತುಂಬುತ್ತಲ್ಲ ಡೈಲಿ ವಿಡಿಯೋ ಮಾಡೋ ಇತ್ತ ಹೆಂಗ ವ್ಯೂಸ್ ಡೈಲಿ ವಿಡಿಯೋ ಮಾಡೋ ಅಂತ ಐಕ್ ಕೆಲವದಕ್ಕೂ ಇಲ್ಲಡ ಮಲ್ಪಿ ನೀನು ಪೂರ ಮಲ್ಪಾಡು ನೀ ಅಂಚ ಇಂಚ ಏತ ಕಮೆಂಟ್ ಪಾಡು ಅಂತೀರ ಅದ ಹೆಂಗ್ಲೆ ಅವು ಬೇಜಾರಿಜ್ಜೆ ಕಾಮನ್ ಬರ್ಪುಣ ಈಗ ದಾದ ಮನ್ಪಲ ಬರೋಡು ಬ್ಯಾಡ್ ಕಮೆಂಟ್ಸ್ ಬರೋಡು ಎಡ್ಡೆ ಕಮೆಂಟ್ ಬರೋಡು ಎಂಕ್ ಸತ್ಯರ ಎಂಕ್ ಆಪುಜಿ ಮಸ್ತ್ ಶೇಕ್ ಉಂಡು ಮೊಬೈಲ್ ನೆಕ್ಸ್ಟ್ ಕರೆಕ್ಟ್ ಆಯ್ದ ಬಗ್ಗೆ ನೆಕ್ಸ್ಟ್ ವಿಡಿಯೋ ಮಲ್ಪ ರಂಡು ನೆಕ್ಸ್ಟ್ ಲೈವ್ ಮಲ್ಪ ಆಯ್ದ ಬಗ್ಗೆ ಸರಿ ಎಂಕುಲು ಅಕ್ಕನ ಇಲ್ಲಡೆ ಬತ್ತ ಫುಲ್ ಗೇಟ್ ಉಂಡು ಗೇಟ್ ಉಂಟಾ ತೋಜುಂಡು ಇದು ಇಲ್ಲೇ ಬಿಟ್ಟಿರುವ ಅದ್ವೈತ್ ಅತ್ತು ಮಲ್ಲಕ್ಕನೆ ಬಾರಿ ಸ್ಟೈಲ್ ಆಗ್ತದೆ ದಾದ ಗಮ್ಮತ್ತು ಉಂಡ ಅಂದ ಎಂಗಲ್ ಪೋಪಿನಿ ಪಿರಾನೆ ಗೇಟ್ ತೆಪ್ಪುನ ದೋಜ್ಜೋಗುಲು ಮೂಲು ಮಿತ್ತು ವಯರ್ನೆ ಬರ್ದುಂಡು ಎಲ್ಲ ಒಂದೊಂದು ಗುಂಡಿಂದ ಅವನಿಗೆ ಗುಂಡಿ ಎತ್ತಿತ್ತೇನು ಮರ ಗುಂಡಿ ಎತ್ತಿತ್ತಾರಂದ್ರೆ ಒಂದು ಲಂಚೂರು ಗಾಡಿ ಅಂತ ಗಾಡಿ ಸ್ಟಕ್ ಆಡಿ ಹೆಂಗಿಲ್ಲ ಪ್ಲಾನ್ ಪೂರ ಟುಸ್ಸು ಅಂತೇಳಿ ತೋಜಿ ಜೇರ್ನದ ಮೋನೆ ಉಳೆ ಪೋಯಿ ಉಂದೇರು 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 ಬಿಸಿ ಇತ್ತ
ಹೆಂಗೆ ಪನ್ಯ ತೆಂಗುಲು ಅಂದೆ ಆಯ್ತು ಒಂದು ಎಂಗುಲೊಂಜಿ ಆಯ್ತು ಸರ್ ಹಸಿವ ಇದ್ದ 2 ಜನ ಒಂಜರ ವರ್ಷದ ಒಂಜು ವರ್ಷದ ಅಲ್ಲ ಒಂಜರ ತಿಂಗಳು ತಾ ಹಾಂ ಕರೆಕ್ಟ್ ಒಂಜರ ವರ್ಷ ಆತು ಆಜಿ ತಿಂಗಳು ಮೊನ್ನೆ ಬರ್ತೀರಿ ಬೈದ್ರ ಪೂರ ಎಲ್ಲ ಎಂಗಳು ಗೋವಾ ಸಿಮ್ಲಾ ಹಾರ್ಮೋನಿಯಲ್ ಮುಚ್ಚಿದೇರು ಎಂಟು ಬೇಜಿಡು ನೆಕ್ಸ್ಟ್ ಟೂರ್ ಹೌಸೈ ನೆಕ್ಸ್ಟ್ ಟೂರ್ ದೂರ ಹೋಯಿ ಪೋಯ ನಮ್ಮ ರೆಡಿ ಬಾಳೆ వచ్చారు బిట్టే చిన్న చిన్న 2000 years later. ಕೋಡೆ ನೈಟ್ ಬರ್ತಾರೆ ಪೂರ ಅದು ಪೂರ ಪಾತಿರ್ದು ಜಪ್ಪುನಾಗ ಗಂಟೆ 16 ಗಂಟೆ ನಾದಿತ್ತು ಅಂಚದೇನ ಕಂಡ ನೀನು ಕಾಂಡೆಲ್ಲ ಜೈದೆ ಮಸ್ತ್ ಪಣ ಮಸ್ತ್ ಸೆಕೆ ಉಂಡು ಗಟ್ಟಿನಿದ್ರೆ ಆಯ್ವನ್ನೆ ಎನ್ನ ಅಕ್ಕನ ಮಗಿ ಅದು ಬಿತ್ತು ಆಯ್ತು ತೂದಿಪ್ಪಾರ ಪೂರ ಎಲ್ಲ ಅಂಚೆ ನನ್ನ ಮಗಳವಳು ಕುದುರೆ ದೊಟ್ಟಿಗೆ ಗೊಬ್ಬಾಡೊಂದಿಲ್ಲ ಎನ್ನ ಅಕ್ಕನ ದೈ ಮತ್ತುಂಡು ಕೆಲವುದ ಪುಷ್ಪ ಆಯ್ತುಲೆ ಆಯ್ತುಲೆ ಎದೂರಡಿಂಚ ದೀತಾಲು ಫುಲ್ ಪೂನು ಪೂತದೈ ವೆರೈಟಿ ಉಂಡು ಕಜಿಪು ಮೀನು ಬೂತಾಯಿ ಆರು ಬಗ್ಗೆ ಅಡಿಗೆ ತಾವರದು ನೆಟ್ಟೊಂದು ಹೆಂಗೆ ದೈ ಗೊರ ಅಕ್ಕ ಯಾರು ವೀಡಿಯೋನೇ ಮಲ್ಪುನು ಇದು ಹಿಂಗೆ ಮಸ್ತ್ ಇಷ್ಟ ಆತು ನೆಟ್ಟೊಂಜಿ ರಡ್ಡು ಕಪ್ಪೆಲ್ಲ ಓಣಂದು ಗೊತ್ತಾ ಒಂದು ಇಜ್ಜಿ ಮಾತ್ರ ಅವೇ ಹೆಂಗೆ ಮಗ ದಾದ ಬೇಲೆ ಯಾರು ಬೊಬ್ಬೆಡ ನಂಚಿಪೋಯ್ರು ಎಟೇತು ಗುಲಾಬಿ ಆತುಂಡು ಪೂರ ಮುಲ್ಪೊಲ್ಲೇರು ಗೊಬ್ಬೊಂದುಲ್ಲೇರು ಇದು ಫಸ್ಟ್ ಇಲ್ಲ ಕೀಲ್ ಮಲ್ಪುನಾಗ ಎಂಕ್ಲ ಕರೆ ಎಲ್ಲಿ ಎತ್ತು ಇಂದ ಏನ ಬಾವಿ ಪಾಪ ಬೇಲೆಡುಲ್ಲೇರು ಫುಲ್ಲು ಬೇಲೆ ಕ್ಲೀನಿಂಗ್ ಅವನುಂಡು ಫುಲ್ ಕ್ಲೀನಿಂಗ್ ಮಲ್ತೊಂದುಲ್ಲೇರು ಅವ ಕಾಲ್ ಪೆಂಗ್ಲೆ ಎದುರು ಇಲ್ಲದಾರು ಅಡಿಗೆ ಮಲ್ತೊಂದು ಮತ್ತೊಲ್ಲೇರು ಅಂಚ ಪೂರೇರ್ನ ಇಂಟ್ರೊಡಕ್ಷನ್ ಮಲ್ತೊಂದುಲ್ಲೇನು ಜೋಕುಲು ಗೊಬ್ಬೊಂದುಲ್ಲೇರು ಒರಿಯ ಡ್ಯಾನ್ಸ್ ಮಂತೊಂದು ಗೊಬ್ಬೊಂದುಲ್ಲೆ ಆಕಲಿ ಎನ್ನ ಪಾತೆರ ಸೌಂಡ್ ಇರುತ್ತೆ ಜಾಸ್ತಿ ಆಕಲ ಬೊಬ್ಬೆಕೇನೊಂದುಂಡು ಪಂಡ ಪೋಪಿನ ಅಂಚಿಂಚಿ ಇಂದು ಪೂರ ನಕ್ಕನ ಗಾರ್ಡನ್ ಹೆಂಗೊಂದು ಮಸ್ತ್ ಇಷ್ಟ ಪ್ಲೇಸ್ ನನಂಜಿ ಕೊಕ್ಕರೆ ಓಣು ಯಾ ಒಂಜಿ ಕೊಕ್ಕರೆ ಅವಳು ತೋಜುಂಡು ಒಂಜಿ ಕೊಕ್ಕರೆ ಫುಲ್ ಮುಲು ಮುಚ್ಚಿದೆ ಎತ್ತುಂಡು నేను ಕ್ಲೀನ್ ಮಲ್ಪೋಡು ಶೋಕ್ ಮಂತದು ಕೋರಿದ ಗೂಡುದು ಕೋರಿಲು ಪೂರ ಓಲ್ಲ ಗೊತ್ತಿಜಿ ಒಂಜಿ ಮುಲ್ಪನೆ ಉಂಡು ನೆಟ್ಟದಾಲು ಇಜ್ಜೋಡು ನೆಟ್ಟೆಪ್ಪುನಿ ಎನ್ನ ಅಮ್ಮನ ಮೀನು ಕ್ಲೀನಿಂಗ್ ಅವನುಂಡು ಆమె ಎಂತ ಮೀನು ಬೂತಾಯಿ ಮಲ ಉಂಡು ಮೀನು ನೆಟ್ ಮೀನುಲುಲ್ಲ ಇಂದ ಕೈಗೆ ಬರ್ಪ ತುಕ್ಕ ಬರ್ಪ ನಿಜನ ಅಂದ ವಾವ್ ಇಂದು ಗಪ್ಪಿ ಮೀನತ್ತು ನಮ್ಮ ತೋಟದ ಮೀನು ಬಲ್ತಾಯಿ
ಅಂದು ಶೋಕು ಮಸ್ತುಂಡು ಕೈಯಲ್ಲಿ ಮೀನು ಇದು ಲಾಗ್ಯಂದತ ಯಾರು ವೀಡಿಯೋಡಮ್ಮ ಅದೇ ಇಂದು ಫುಲ್ ಹಾಕಂದ್ರೆ ನೆಟೆ ಮಸ್ತ್ ದೈ ಮಾತ್ರ ಮಸ್ತ್ ಇತ್ತನು ಪೂರ ಪೋತುಂಡು ಕೆಲವ್ದು ಅತಪ್ಪ ನಾನೊಂಜಿ ಮೀನುಂಡತ ತೋಚ್ಪಾಗವಲ್ಲ ಇನ್ನ ಪೊಯ್ ಅಂದೆ ಮೂಲು ಒಂಜಿ ಬಕೆಟ್ ನನ್ನ ಮಗಲ್ ನೀ ಮೀನು ಕಂತ ಮೂಲು ಬಾರ್ದಲ್ಲ ಅಲ್ಲಿಗೆ ಅವೇ ಬೇಲೆ ಪಾಪ ಮೀನು ಏತ್ರ ಜಾಗ ಮಸ್ತ್ ಕೇರ್ ಮಂತ್ ತಗೊಂದಿಲ್ಲ ಅದು ಮೊಲ ಉಂಡತಂದು ರೆಂಕುಲ ಮೊನ್ನೆ ತೋಜು ನೀರು ಜೋಕುಲು ಪೂರ ಗೊಬ್ಬೊಂದಿಲ್ಲೇರೆ ಎನ್ನ ಮಗಳಂತೂ ಮಸ್ತ್ ಎಂಜಾಯ್ ಮಂತೊಂದಿಲ್ಲ ಅಲ್ಲಿದ್ದೆ ಭಾರಿ ಖುಷಿ ಅಂಡ್ರಿ ನೇನಿ ಲಾಸ್ಟ್ ಇಂಕಿ ನೀ ಕೊನೋಡುಂದೇನಿದೆ ರಡ್ಡದ ಹಿಂಗೆ ಬೋರ್ಡ್ ಎಂದು ಆಗ ಮಗೆ ಬುಲ್ತೊಂದುಲ್ಲೆ ಓಕೆ ಇಂದು ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಿಂದ ಅಂಚನೆ ತೋಂದಿತ್ತನ ಸಬ್ಸ್ಕ್ರೈಬ್ ಆಗಲೆ ಓಕೆ ನೆಕ್ಸ್ಟ್ ವಿಡಿಯೋ ಟಿಕ್ಕ ಆಡೆ ಉಂಟ ಟಾಟಾ ಬಾಯ್ ಬಾಯ್